Welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ? ಯಾನ್ ಮಸ್ತ್ ಹುಷಾರುಲ್ಲೆ. ಬೊಕ್ಕ ದಾದ ಪಂಡ ಇನಿ ವ್ಲಾಗ್ ಮನ್ಪುಗ ಪಂದ್. ಅಮ್ಮ ಕೆಲವೊಂಜಿ ನುಗ್ಗೆ ವಿಡಿಯೋಸ್ ಸೊಪ್ಪು ಎಡಿಟ್ ಕೊಯ್ಯರೆ ಮನ್ಪರೆ ಪಂದ್ ಬಾಕಿ ಇಲ್ಲದ ಉಂಡು ಪಿರವು ಪೋತೆರ್. ಅಂಚ ಮುಲ್ಪ ಕೊಕ್ಕೆ ಪೂರ ರೆಡಿ ಮಂತೊಂದುಲ್ಲೆರ್. ನುಗ್ಗೆ ಸೊಪ್ಪು ಕೊಯ್ಯರೆ ಪಂದ್ ಅಗಿಟುಟು ನುಗ್ಗೆ ಸೊಪ್ಪು ಇಜ್ಜಿ. ಯಾನ್ ಬತ್ತಿ ಕೂಡ್ಲೆ ಮುರಾನಿ ಒಂಜಿ ದಿನ ಮಂತಿತ್ತೆರ್. ಅಂಚ ಇನಿ ಕೂಡ ಅವೇನೆ ಮನ್ಪರ್ ಪನ್ನಿ. ಅಂಚ ಅಮ್ಮ ಕೊಕ್ಕೆ ಪೂರ ಕಟ್ಟುದು ರೆಡಿ ಮಂತೊಂದುಲ್ಲೆರ್. ಪಾಪ ಅಮ್ಮ ಎಂಕೋಸ್ಕರ ಏತ್ ಬಂಗ ಬರೊಂದುಲ್ಲೆರ್. ದಾಯೆ ಪಂಡ ಅವು ಮಸ್ತ್ ಮಿತ್ತ್ ಉಂಡು ಗಿಡೊಟು ನುಗ್ಗೆ ಸೊಪ್ಪು. ಅಮ್ಮ ಅಲ್ಲೇ ಮೂಲು. ಬೊಕ್ಕ ದಾದಿ ಗೊತ್ತುಂಡೆ ಗೈಸ್, ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವೀಡಿಯೋ ತೂವೊಂದುಲ್ಲೆರ, ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಸೈಡ್ ಇತ್ತಿನ ಬೆಲ್ ಬಟನ್ ಕ್ಲಿಕ್ ಮನ್ಪುಲೆ. ಯಾನ್ ಮಲ್ಪುನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ಬರ್ಪುಂಡು. ಮಾರೆ ಅಮ್ಮ ಎಂಕೋಸ್ಕರ ಗಿಡನೆ ಕಟ್ ಮಲ್ತೊಂದುಲ್ಲೆರ್. ಐತ ಗೆಲ್ಲೆ ಪೊಲ್ತು ಪಾಡಿಯೆರ್. ನೆಟ್ ತೂಯಿಜ್ಜತೆ. ಸುಳ್ಳು ಸುಳ್ಳೆ ಪಾತೆರ್ ಇತ್ತೆ ವರನೆ ತೋರಿ. ಮೀನ್ ಬರ್ಪುಂಡು ಕಾತೊಂದಿತ್ತೆ, ಮೀನ್ ಬೈದಿನಿ ಇಜ್ಜಿ. ಬೊಕ್ಕ ಅಮ್ಮ ನುಂಗೆಲ್ ಮೀನ್ ಕಾಯದು ಪತ್ತತ್ತೆರ್. ಬೊಕ್ಕ ಸೊಪ್ಪುದ ಸುಕ್ಕ ಮಲ್ತೆರ್. ಅಂಚ ಎಟ್ಟಿ ಉಣಸ್ ಮಂತಿನಿ. ಇತ್ತೆ ಬಯ್ಯ ತಾನೆ ಈ ಗಿಡೊಟು ಪೂ ಇತ್ತುಂಡ ಅವೆನ್ ಕೊಯ್ಕ ಬಂದಿತ್ತೀನಿ. ಸ್ವಲ್ಪ ಕಷಾಯ ಮಲ್ತಿತ್ತೆರ್, ಅಂಚ ಲೆತ್ತೊಂದುಲ್ಲೆರ್. ಇತ್ತೆ ಕಷಾಯ ಪರ್ದ್ ಬರೊಡು. ಏನಮ್ಮ ಅಮ್ಮ? ಉಪ್ಪುದ ಚಟ್ನಿ. ರಾತ್ರೆ. ಬೊಕ ಏನಾಯ್ತು? ಮೀನ್ ಬರೊಡಿತ್ತುಂಡು ಬೋದಿ ಜೊತೆ. ಅತ್ತು ಮೋಲ್ ತಿಂದು ಜೊಳ್ಳಲ ಮಲ್ಲೆಜ್ಜಿ, ಮೀನ್ ಬೋಡಲಿಕ್ಕೆ. ತಿಂಜಿಡಲ ಮೀನ್ದ ಪರಿಮಳ ಬರ್ಪುಂಡತೆ. ಬೊಕ್ಕ ಏನ ಪಂಡ ಮೀನ್ ತೂಂಡ ಉಣಸ್ ಮಲ್ಪರ. ಗಂಡುಕಾಯಿ. ಗಂಡುಕಾಯಿ ಬುಡ್ಚಿ. ನೆಟ್ ಆಯವರು ಫಿರೋಜ್ ಆಯವರು ವಿಡಿಯೋ ಮಲ್ಪರ ಮುಡ್ಪುಜೆ. ಮುಲ್ಪ ಅಮ್ಮ ಬಾರೆದಿರತ ಗಟ್ಟಿ ಮನ್ಪನ ಅರಿ ಕಡೆದು ಇತ್ತೆ ಅವೆನ್ ಗಟ್ಟಿ ಮಂತೊಂದುಲ್ಲೆರ್. ಮಿಕ್ಸಿಡ್ ಕಡೆದು ಅಂಚ ಅವು ನೀರಾದಿತ್ತುಂಡು. ಅಂಚ ಅವೆನ್ ದಿಕ್ಕೆಲ್ ದೀದ್ ಗಟ್ಟಿ ಮಲ್ಪರ, ಒಂಚೂರು ಗಟ್ಟಿ ಆವೊಡು ಅಂಚ. ಮೂಜಿ ಪ್ಯಾಕ್ ಸೋಯಾಬೀನ್ ಪತ್ತೈದಿನಿ, ರಾತ್ರೆ ಕದಿಪು ಉಂಡೆ. ಸೋಯಾಬೀನ್ ಸುಕ್ಕ ಮಲ್ಪೊಡು. ಮುಲ್ಪ ತೋಜಿಜಿ, ಕತ್ತಲ ಬತ್ತಲ್ಲ. ಅಂಚ ಗಟ್ಟಿ ಮಲ್ಪ ರೆಡಿ ಮಲ್ತೊಂದುಲ್ಲೆರ್ ಅಮ್ಮ. ದಾದ ಪಂಡ ಅಮ್ಮ ಪುಂಡಿ ಮಲ್ಪೆ ಪಂಡೆರ್. ಪುಂಡಿ ಬೊಡ್ಚಿ ಎಂಕ್, ಪುಂಡಿ ಇಷ್ಟ ಇಜ್ಜಿ. ಅಂಚ ಗಟ್ಟಿ ಮಲ್ಪುನೆ ಪಂಡೆ. ಬಾರೆದಿರೆತ ಗಟ್ಟಿ ಮಲ್ಪ ರೆಡಿ ಮಲ್ತೊಂದುಲ್ಲೆರ್. ಇರೆ ಪೂರ ಕಟ್ ಮಲ್ತ್ ಪತತ್ತೀತೆರ್. ಇತ್ತೆ ಗಟ್ಟಿ ಮಂತುದು ಬೇಯರೆ ದೀವೊಡು, ಆತೆ. ಅಲ್ಪ ಅಮ್ಮ ಗಟ್ಟಿ ಮಲ್ತೊಂದುಲ್ಲೆರ್. ಮಲ್ತೊಂದುಲ್ಲೆರ್. ಓಕೆ ಗಾಯ್ಸ್, ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಉಂದು ಬ್ಲಾಗ್ ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್, ಶೇರ್, ಕಮೆಂಟ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುಗ. Thank you for watching.